ಹಾಯ್, ನಮಸ್ತೆ. ಗಣಪತಿನ ಮನಸಾರ ಸ್ಮರಿಸ ಒಂದು ಆಂಜನೇಯ ಜಗದ್ಗುರು ಸ್ವಾಮಿನ ಪೂಜಿಸ ಒಂದು ಅಂಚನೆ ಶ್ರೀ ಕಾಳಿಕಾಂಬೆನ ನೆನಪು ಮಲ್ತೊಂದು ನಮ್ಮ ವಿಡಿಯೋನ ಸ್ಟಾರ್ಟ್ ಮಾಡ್ತೀರ. ಬೊಕ್ಕ ಯಾನು ಕೋಡೆ ಮಸ್ತ್ ಬೇಜಾರಡಿತ್ತೆ ಅಂಚಾದ ಬೇಜಾರಡೆ ಒಂಚೂರು ಪಾತೆರಿಯೆ ಬೊಕ್ಕ ಕಮೆಂಟ್ ಮಲ್ದೇರು ಅಮ್ಮ ಇರು ವೀಡಿಯೋ ಪಾಡ್ಲೆ ಎಂಕ್ಲೆಗೆ ಇಷ್ಟ ಆಪಣ ಎಂಕಲ್ ತೂಪ ಅಂದು ಮಸ್ತ್ ಖುಷಿ ಆಣ ಎಂಕ್ ಅಂಚನೆ ಪಾಡುವೆ ವೀಡಿಯೋ ಬೊಕ್ಕ ಹೆಂಚಿನ ವಿಶೇಷದ ವೀಡಿಯೋ ತಂಡ ಪನ್ಲೆ ಪಾಡ್ಗ ಇನ್ನು ಬೇತೆ ವಿಶೇಷ ದಾಲ ಒಂದಿತ್ತ ಪಂತ್ ಜೇರ್ ತೋಜುಂಡು ಯಾನ ವೀಡಿಯೋ ಒಂದು ಮೊಬೈಲ್ ಓಪನ್ ಮಲ್ತೀನಿ ನೆಕ್ ವೀಡಿಯೋ ಮಲ್ಪರೆಗೋಸ್ಕರನೇ ಕಮೆಂಟ್ ನಿಂಗೆ ಬರ್ತದ ನಂಚು ಮಲ್ ತೂತುಜಿ ಬೊಕ್ಕ ನಿಕಲ್ಪುರದಾದ ಮಲ್ಪಂದೆಲ್ಲರು ಶೋಭನ ಮಗಲ್ನೆಲ್ಲ ಸುದ್ದಿಜ್ಜಿ ದಾನೆ ಶೋಭನ ಮಗನೆಲ್ಲ ಬೇಜಾರಂಡ ಬೊಕ್ಕ ದಾನೆ ವಿಶೇಷ ಯಾನ ಮರನೆ ಅವೇ ಧರ್ಮಸ್ಥಳ ಗೊಂಜಿ ಪೋದು ಬತ್ತೆ ಬಾರಿ ಗಡಿ ಬೀಟು ಪೋದು ಬತ್ತಿ ನಾಲ್ಕ ಕಾಂಡ ಬಿದ್ದಾಡ್ದು ಬೈಯಾಡು ಪೋದು ಬತ್ತೆ ಬೊಕ್ಕ ಫ್ಯಾಮಿಲಿ ಟೂರ್ ಮಲ್ಪಲೆ ಅಂಚ ಫಂಡ್ದಿತ್ತೇರು ಫ್ಯಾಮಿಲಿ ಟೂರ್ ಮಲ್ಪೊಡಣ್ಣ ಅಂತ ಬರ್ಸಲ ಕಮ್ಮಿ ಅವಡು ಅವತ್ತಂದ ಫ್ಯಾಮಿಲಿ ಪನ್ನಾಗ ಮಾತೆರೆನ್ಲೆ ತುಂಬೊಪ್ಪುನಂಡು ಓಲಾಂಡಲ ದೂರದ ಒಂಜಿ ಸಾದಿಗ್ಲೆ ತಂಪೋಡು ತೂಕ ಒಂಜಿ ಮಲ್ಪುಗ ಒಯ್ಕಲ ಒಂಚೂರು ಅರಗಲ ಬರಡತೆ ಅಂಚ ನಿಕಲ್ ಕೇಡ್ನಲ್ ಕನೆ ಒಂದೆತ್ತ ನಮ್ಮ ಸಾವಿರ ಕಂಬ ಬಸದಿದ ಆವಡು ಬೇತೆ ಊಲ ಒಂಜಿ ಎಡ್ಡೆ ವೀಡಿಯೋನು ಐತಾರ ಮಿನಿ ಪಾಡ್ನ ಅಂದಾಜು ಮಲ್ಪೆ ನನ್ನಲ್ಲಿ ಉಂಡು ಮುಜಿ 4 ದಿನ ಬೊಕ್ಕ ಮುನಣಿ ದೋಸೆ ಮಲ್ತಾರ ನಿಕಲು ತುರೆತ ದೋಸೆ ಪಣ್ದಿತ್ತ ಮಲ್ತಾರ ಎಂಚಾತಂಡು ಮಲ್ದಿ ಜರಡವರ ಮಲ್ಪುಲೆ ಎಡ್ಡೆ ಆಪುಂಡು ಬೊಕ್ಕ ಅಂಚನೆ ಎಡ್ಡೆಡ್ಡೆ ಆರೋಗ್ಯದ ಮತ್ತು ಉಂಡು ಒಂಜೊಂಜನೆ ಮಲ್ತು ತೋಜಾಗ ಅಂದುಲ್ಲ ಅಂಡ ಎಂಕ್ ಬನ್ನಾಗನೆ ಟೈಮ್ ಆಪುನತೆ ಅಂಚಾದ ಮಲ್ದಿಜಿ ತೂಕ ಒಂಜಿ ಅಂಡ ಎಲ್ಲೆಗೆ ಮೀನು ಎಂಚಿನಂಡಲ ಮಲ್ಪುಗ ಬೊಕ್ಕದಾದ ಗೊತ್ತುಂಡೆ ಇತ್ತೆ ಪೊಂಜನಕ್ಲಿ ಮಾತ ಬಂಜನಕ್ಲ ಆಯ್ಸತ್ಗೆ ಡಾಕ್ಟ್ರ್ ನಡೆ ಹೋಗ್ಪೇರು ಡಾಕ್ಟ್ರ್ ನಡೆ ಪೋದು ಮಾತ್ರೆ ಕೊನ್ನತ್ತದ ಅವೇನೆ ತಿನ್ಪೇರು ಹಿಡ್ದು ಈ ಮತ್ತು ಹಿರಿಯಾಕ್ಲು ಇತ್ತೇರು ಡಾಕ್ಟ್ರ ದಾದ ಮಲ್ಪುಡನ್ ಕೇಂದು ಮರ್ದು ಪಣ್ಣ ಮರ್ದತ್ತು ಅವು ಜೋಕ್ಲೆ ಮತ್ತೊಂದು ಪುಷ್ಟಿ ಅವರ ಅತ್ತಂಡ ಒಂದು ಸಲೀಸಾದ ಪೆದ್ದಾರನ್ನ ಒಂಜಿ ಅತ್ತು ನಂಗೆ ಆರೋಗ್ಯ ಗೆಡ್ಡೆತ್ತಿನ ಕಷಾಯ ಮತ್ತು ಒಪ್ಪುಡು ಅವೇನು ಕೇಂದು ಮಲ್ಪು ನೆಡ್ಡೆ ಬೊಕ್ಕ ಎಂಚನ ಮಲ್ಪೊಡು ಬಂದಾಗ ಈ 2-3 ತಿಂಗಳು ಮುಟ್ಟ ಅಂಚಪುರ ನಮ್ಮನ್ನ ದಾಲ ಎಂಚಿನಲ್ಲ ಬೇತೆ ಮಲ್ಪೊಡು ಉಜ್ಜಿ ಆತನಟ್ಟ ಅವರ ಟೆಸ್ಟ್ ಮಲ್ತದು ಕನ್ಫರ್ಮ್ ಮಲ್ತೊಂದು ಬೊಕ್ಕ ಡಾಕ್ಟ್ರ್ ಕೊರ್ದುಪ್ಪೆರತ್ತ ಮರ್ದು ಅವು ಬೋಡಿತ್ತನ್ನ ತಿಂದದು ಬೊಡ್ಚಿ ಆರೋಗ್ಯವಾದತ್ತು ನಾವು ಮತ್ತು ದಾಲ ಬೋಡ ಅಪ್ಪುಜಿ ಅಂಚಾದ ದುಮ್ಮಾತು ತುಲೆ ಏತು ಪೆದುದಿರು 5-7 ಬೊಕ್ಕ 14 ಇಂಚ ಮಾತ ಪೆದದು ನಕ್ಲುಲ್ಲೇರು ಇತ್ತದಕ್ಲು ಮಾತ ಒಂಜೇ ಬಾಲೆ ಅತ್ತಂಡ ರಡ್ಡು ಅಂಚ ಮಾತ ಇಪ್ಪುನೈತೆ ಜಾಸ್ತಿ ಅದು ಒಂಜಿ ಜಿಡ ರಡ್ಡು ಅಂಚ ಐಕ್ ಆ ಒಂಜೆ ಆವಡು ರಡ್ಡೆ ಆವಡು ಅವು ಅಕ್ಲ ಖುಷಿ ಐಕ್ ಅತ್ತು ಅಂಡ ಒಂಜಿ ಅಂಡಲ್ ರಡ್ಡು ಅಂಡಲ್ ಅಕ್ಲಿಗೆ ಈ ಪೆದ್ದುನ ಅಕ್ಲಿಗೆ ಒಂಜಿ ಸುಲಭ ಆವಡು ಅನ್ಪಿನಕ್ಕಿ ಅಂತ ಪನ್ಪಿನಿ ಬೊಗ ಅಕ್ಲೇನು ದೂಷಣೆ ಮಲ್ಪರೆ ಪನ್ಪಿನತ್ತು ದಾಯನ್ ಮಣ್ಣಗ ಅಕ್ಲ ಆರೋಗ್ಯವಾದ ಪೊಡತೆ ಐಕೋಸ್ಕರ 2-3 ತಿಂಗಳು ದಾಲ ಪೊಡ್ಚಿ ಅಲ್ತು ಬೊಕ್ಕ ಈ ಪೊನ್ನಲ್ಗೆದ ಸೊಪ್ಪು ಪುಣ್ಣು ಪೊನ್ನಲ್ಗೆ ಬಣ್ಣದೊಂಜಿ ಇಲ್ಲಿ ಹೀರೆ ಪುಣ್ಣು ಅವೇನು ಕನತ್ತು ವಾರಡೊಂಜಿ ದಿನ ಮಿನಿ ಒಂಚೂರು ಜೀರಿಗೆ ಪಾಡ್ದು ಸೊಪ್ಪುನ ಲಾಯ್ಕ್ ಮಲ್ತು ತೂದು ಅವೇನು ಒಂತೆ ಜೀರಿಗೆ ಪಾಡ್ದು ಅವೇನು ಲಾಯ್ಕ್ ಮಲ್ತು ದೆಕ್ಕದಾದು ಪೂಜೆಂಗೆ ಕೊಡು ಒಂಜಿ ಲೋಟ ಅಣ್ಣ ಒಂಜಿ ಲೋಟ ನೀರು ಪಾಡ್ದು 2 ಲೋಟ ಅಣ್ಣ 2 ಲೋಟ ನೀರು ಪಾಡ್ದು ಪೂಜೆಂಗೆ ಕೊಡು ಪೂಜೆಂಕದು ಅರ್ತದು ಪರೋಡು ವಾರಡು ಒಂದು ಸಾರಿ ಪರ್ನಲ್ಲ ಯಾವು ಬೇರೆ ಬೇನೆ ಅಂಚ ಮಾತು ಇತ್ತಂಡ ಅತ್ತಂಡ
ಒಂಜಿ ಪೊಂಜನಕ್ಲೆಗ್ ಒಂಜಿ ಈ ಬಲ್ದು ಒಪ್ಪಿನ ಮಾತ ಇಪ್ಕೊಂಡು ಅಂಚ ಮಾತ ದಾಲ ಇತ್ತಂಡ ಅವು ಏಪಲ ಪರೋಲಿ 2 ದಿನ ಕೊರಲ್ಲ ಪರೋಲಿ ಪರ್ಂಡೆಡ್ಡೆ ಬೊಕ್ಕೊಂಜಿ ತಿಕ್ಕೊಂಡು ತುಲಿ ಅವು ಕತ್ಪದಿಂಗಿ ಇಂದು ಅವು ಗೊತ್ತು ತಿನ್ನಕಂಡಕ್ಕೆ ನೋಡು ನಮಗೆ ಗೊತ್ತುಜ್ಜಂದ ನಮ್ಮನೆ ಪೋದು ಗೊತ್ತುಂಡ ಮಲ್ಪೊಲಿ ಗೊತ್ತುಜಿಂದನ್ನ ಗೊತ್ತು ತಿನ್ನಕಂಡಕ್ಕೆ ನೋಡು ಬೊಕ್ಕಂಜಿ ಕತ್ಪದಿಂಗಿ ಇಂದು ತಿಕ್ಕೊಂಡು ಅವು ಐತ ಕೆತ್ತೆ ಎಲ್ಲಿ ಒಂಜಿ ಹತಾತ ಕೆತ್ತೆ ಕೊನ್ನತ್ತದು ಐತ ಅಂಚನೆ ಮೇಲ್ದ ಚೋಲಿನ ಒಂಚೂರು ಪಿರೆಸೋಡು ಅಡೆಗೆ ಕೆತ್ತೆ ಕೊನ್ನತ್ತದ ಬೊಕ್ಕ ನೀರಿಡು ಪಾಡ್ದು ನಮ್ಮ ಪೂಜೆಂಗೆ ಕೊಡ ಒಂಥರ ನೋಳಿ ಲೆಕ್ಕ ಬರ್ತೀನಿ ಅವಳು ಆರೋಗ್ಯಕ್ಕೆ ಭಾರಿ ಎಡ್ಡೆ 3-4 ತಿಂಗಳು ಕರಿ ನಡೆದು ಬೊಕ್ಕ 7 ತಿಂಗಳು ಬರ್ತಿ ಆಯಿ ನಡೆದು ಬೊಕ್ಕ ಒಂಜಿ ನಮ್ಮ ನುಪ್ಪು ಬೇಯಿನಾಗ ಆಯ್ತಾ ಒಂತೆ ಫಸ್ಟ್ ಗುರ್ಕರ್ದ ಅದು ಅಂತ ತಡ ಅದು ಒಂಜಿ ಲೋಟ ನೀರು ತೆತ್ತದು ಐಕ್ ಒಂತೆ ತಾರದೆಣ್ಣೆ ಒಂಜಿ ಸ್ಪೂನ್ ತಾರದೆಣ್ಣೆ ಪಾಡ್ದು ನಮ್ಮ ಅವನ ಪರೋಡು ಬೋಡು ತನ್ನಕ್ಲು ಪಾಡೋಲಿ ಉಪ್ಪು ಪಾಡ್ಜಿಡಲ್ಲ ಅಂಚ ಪರೋಡು ದಿನಾಲು ಪರೋಡವು ಒಂಜಿ ದಿನ ಅಂಚ ಪಂಡ ಬೊಕ್ಕೊಂಜಿ ದಿನ ಬೊಡಣ್ಣ ಈ ಅರಿ ಅರ್ಕಂಡೆಪ್ಪನಾಗ ಅರ್ಕಂಡೆತ್ತ ಅದು ಇತ್ತೊಂಜಿ 2 ಸರ್ತಿ ಅರ್ಕಂಜಿ ಲಾಯ್ಕ್ ಮಲ್ತು ಇಪ್ಪುವ ನಮ್ಮ ಲಾಯ್ಕ್ ಪುಜಂಕದ ಕಜಾರಿತ ಬೊಕ್ಕ ಅವೇನು ಒಂದು 3ನೇ ಸರ್ತಿದ್ದು ಒಂಜಿ ಲೋಟ ನೇನು ಪರ್ಪಿನಿ ಅಂಚನೆ ಅವು ಪರ್ಣ ಮತ್ತು ಭಾರಿ ಎಡ್ಡೆ ಈ ಪನ್ಪೆರ್ ಈ ಬಂಜಿಡು ಬಾಲೆಗ್ ಬಂದ ಪತ್ತೊಂದು ಅಂಚ ಪತ್ತಿನ ಮಾತ ಬುಡ್ಪುಣ್ಗೆಲ್ಲ ಆಯ್ಕಡು ಪೆದ್ದು ನಕ್ಲೆ ಪೆದ್ದರ ಸಲೀಸಾಪುನು ಒಂದು ಪನ್ಪೆರ್ ದುಮ್ಮದಕ್ಕುಲ್ಲ ಪನ್ಪೆರ್ ಗೊತ್ತುತಿನ ಈ ಆಯುರ್ವೇದ ಡಾಕ್ಟ್ರ್ ನಕ್ಲೆಲ್ಲ ಗೊತ್ತುಪುಂಡು ಅಕುಲ್ಲ ಪನ್ಪೆರ ನನ್ನ ಅಂಕ ಪೋಂಡ ಪನ್ಪುಜಿರು ದಾಯಂದು ಅನ್ನಗ ಅಕಲ್ಲ ಬೇಲೆ ಬೇತೈತೆ ಅಕಲು ಪೋಂಡ ಟೆಸ್ಟ್ ಮಲ್ತು ಮರ್ದು ಕೊರ್ಪಿನ ಅಂಚ ಅಂಡ್ ಅಕ್ಲೆ ಓಜೊತ್ತಿನ ಡಾಕ್ಟ್ರ್ ನಕ್ಲು ಪನ್ಪೆರ್ ಅಂದ ಇಂಚ ಮಲ್ತಂಡು ಎಡ್ಡನ್ ಪನ್ಪೆರ್ ಅಂಚ ಮಲ್ಪೊಲಿ ಬೊಕ್ಕ ಈ 7 ತಿಂಗಳ ಆಯ್ ನಡೆದು ಬೊಕ್ಕ ಈ ಕೇಪುಲ್ದ ಬೇರುಂಡತೆ ಕಾಟು ಕೇಪ್ಲ ಪೂ ಈ ನಮ್ಮ ಕಷಿತ್ತತ್ತು ಕಾಟು ಕೇಪ್ಲ ಪೂತ್ತ ಬೇರುನು ಕನತದು ಗುದುದು ಐಕೊಂಜಿ 2 ಜೀರಿಗೆ ಪಾಡ್ದು ಖಾಲಿ ಅವನೆಲ್ಲ ಮಲ್ತು ಪರೋಲಿ ಈ ಜಿಡಕ್ಕೆ ಒಂಜಿ 2 ಜೀರಿಗೆ ಪಾಡ್ದು ಸಣ್ಣ ಲಾಯ್ಕ್ ಮಲ್ತು ಗುದುದು ದೆಕ್ಕದು ಕನತದು ಪಿರೆಸದು ದೆಕ್ಕದು ಬೊಕ್ಕ ಗುದುದು ಬೇಯರ್ದು ಓಡು ಸರಿ ಬೇಯೋಡು ಒಂಜಿ 2 ದಿನ ದಿನ್ನಲ್ ದಾಲ ಆಪುಜಿ ಅಂಚ ಬೇಯ್ಪದು ಆಯ್ತು ಒಂಜೊಂಜಿ ಲೋಟ ಪರೋಡು ಅವು ಈ ಬಾಲೆ ಪುರ ಕೆಂಪಾದ ಪುಟ್ಟುಣ್ಗೆಲ್ಲ ಆಯ್ಕೆ ಪುಟ್ಟುಣ್ಣು ಪನ್ಪೇರು ಅಂಚ ಅದು ಅನ್ಪಣ್ಣಿನಿ ಮತ್ತು ಆರೋಗ್ಯ ಗೆಡ್ಡೆ ಬಂಜಿನ ಹಾಕ್ಲಿ ಇತ್ತನ್ನ ಅಂಚ ಮಲ್ಪುಲೆ ನಿಕ್ಲೆಗೆ ಪ್ರಯೋಜನ ಆವಾಡನ್ ಪಣ್ಣಿನಿ ಬೊಕ್ಕ ಎನ್ನ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದು ಜರಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ನಿಕ್ಲ ಫ್ರೆಂಡ್ಸ್ಗೆ ರಿಲೇಟಿವ್ಗೆ ಪೂರ ಲಿಂಕ್ ಶೇರ್ ಮಲ್ಪಲೆ ಬೊಕ್ಕ ಹೆಚ್ಚು ತೂಯಿನಾಕುಲು ಮಾತೆಲ್ಲ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪನನ್ನು ಮಾತ್ರ ಮದ ಪೊಡ್ಚಿ ದಾಯ ಪಂಡ ಮಸ್ತ್ ಜನಕ್ಕೆ ತೂಪಿನ ಅಂಚಿನ ಒಂಜಿ ಅವಕಾಶ ತಿಕ್ಕೊಂಡಿಗೆ ಹೆಂಕ ಆತು ಗೊತ್ತುತ್ತುಜಿ ಪ್ರಿಯ ಪಣದುತ್ತೇರು ಅಂಚ ಅದೆಂಕ ಗೊತ್ತಾಯಿನಿ ಅಂದೊಂದು ಅಂಚ ಪ್ರಿಯಾನ ವಿಡಿಯೋ ಎಲ್ಲ ತೂಪಾಯನು ಹೊರಾರ ಅಂಚ ಅದು ಪಣೀನಿ ಬೊಕ್ಕ ಅಂಚಂಡ ವೀಡಿಯೋ ಮುಗಿಪ್ಪುಗನೆ ಎಲ್ಲ ಎಡ್ಡೆ ವೀಡಿಯೋ ಎನ್ನ ಕತೆ ನಿಖಲ್ನ ಜೊತೆ ಎಲ್ಲ ಎಡ್ಡೆ ವೀಡಿಯೋ ತಿಕ್ಕುವೆ ಬಾಯ್.